ಬಾರಿ ಸೋಕಾಂಡದ ಪರ್ಬ. ಹಾಂ, ಪೂಜೆ ಅಡ್ಡೆ ಆಯ್ತು. ಪೂಜೆ ಲಾಯ್ಕಾಂಡ ಹೆಂಗ್ ವಿಡಿಯೋ ಅಲ್ಪರ ನ್ಯಾಯ ಮಾರೆ ಮಲ್ಲೆ ಜತ. ಇಲ್ಲದ ಪೂಜೆ ಎಲ್ಲ ಬಿಸಿ ಇಪ್ಪುನ. ಬಿಸಿ ಅತ್ತ ಹೆಂಗ್? ಎಂಗ್ಲ ಹೂವಂಡಲ ಸ್ಟೋರಿ ಉಂಟಾ? ಎಂಜ ಸ್ಟೋರಿ? ಓಲ್ಡ್ ಮಿನಿ ಹೂವಂಡಲ. ಹಾ, ದುಂಬುದ. ನೆನಪು ಆಗ್ತದೆ ಮಾ ನಮ್ಮ ಒಂಜಿ ಪನ್ನೊಂದು ಇತ್ತೇರು ಸ್ಟೋರಿ. ಎಂಜಿನ ಗೊತ್ತುಂಟಾ? ದುಂಬುದಾಕಲ್ ಇತ್ತೆ ನಮ್ಮ ಕೋರಿ ಮೀನು ತಿನ್ಪುನಾತ. ದುಂಬುದಾಕಲ್ ಒಂದು ಕುಕ್ಕು, ಉಪ್ಪಡಚ್ಚಿರು, ಪೆಜಕ್ಕಾಯಿ, ಬೊಕ್ಕ ಇಂಜಿನ ಪೂಂಜಿ ಅವು ಪೂರ ನೀಡುವಾಡು ಅಂತ. ನೀಡುವಾಡು ತುಪ್ಪುನಾಗ ಒಂದ್ಸಾರಿ ಇಂಜಿನ ಗೊತ್ತುಂಡ, ಏರು ಗೊತ್ತುಂಡು ಅಂದಾಲ ಎಂಕ್ ಸಂಬಂಧನೆ ಅಮ್ಮ ಎನ್ನ ಅಮ್ಮನ ಅಮ್ಮನ ಅಮ್ಮನಮ್ಮ ಏರ್ ತಲೆಮಾರು, ನಾಲ್ ತಲೆಮಾರು ಅಂಡತ. ಎನ್ನ ಅಮ್ಮನ ಅಮ್ಮನ ಅಮ್ಮ, ನಾಲ್ ತಲೆಮಾರು ಅಂಡ. ಎನ್ನ ಅಮ್ಮ ಸ್ಟೋರಿ ಬಂದು ಇತ್ತೇರು ಕರ್ಪ್ಯಾಡ್. ಕರ್ಪೆ. ಕರ್ಪೆಲತ್ತು ಅಕ್ಲು ಹೊಲ ಅಂಚಿ ದೂರ ಇತ್ತೇರು ಗನ್ನಸೊಟ್ಟ ಅಲ್ಪ ಹೊಲ ಇತ್ತು ನಿಮಗೆ ಕರ್ಪೆ ಸೈಡ್. ಅಪ್ಪ ಈ ಮುರಿತ ಪೂರ ಇಲ್ಲ ಆತ. ಕರೆಂಟ್ ಇಜ್ಜೆ, ಕತ್ತಲೆ ದುಮ್ಮು, ಕರೆಂಟ್ ಇಪ್ಪುಜ್ಜಿ. ಆತನಾಗ ಒಂದು ಇಂಜಿನ ಬಂಡ ಕುಕ್ಕು ನೆಕ್ಕರ ಉಕ್ಕು ನೀಡು ವಾಡುನ ಅಪಗ. ನೆಕ್ಕರ ಉಕ್ಕು ಪೇಚಕಾಯ ಒಂದು ಪೂರ ನೀಡು ವಾಡೇದೇರು. ಆಂಡ ಮೊಕುಲೆಲ್ಲ ಒಂಜಿ ನೆಕ್ಕರ ಉಕ್ಕಿ ನೀಡು ವಾಡೊಂದು ಇತ್ತೇರಿಗೆ. ನೀಡು ವಾಡ್ದುಪ್ಪುನಾಗ ಮೇರು ಅಜ್ಜಿ ಉಂಡತ್ತ, ಅಮ್ಮನ ಅಮ್ಮನ ಅಮ್ಮ ಮಾತಾ ಐನೆ ಪನೊಂದು ಹೋಗ್ಯಾನ. ಆರ್ ಅಜ್ಜಿ ಒಂದ್ಸಾರಿ ಕುಕ್ಕು ದಿನೋಲ ದಿನೋಲ ಅಜ್ಜಿ ಏಪೊಂದು ಅಪಗ ಅವು ಇದೆ ಕೋರಿ ಮೀನ್ದಾಲ ಅಜ್ಜೆ ಕುಕ್ಕು ದಿನ. ನೀರಿನ ಬಾಟ್ಲಿ. ಅವು ಬಣ್ಣ ಬರಾಯಿತು ಮಣ್ಣದ ಬರಾಯಿ ಮಲ್ಲ ಈತ್ ಮಲ್ಲ ಬರಾಯಿ ಬರಾಯಿ ಬಣ್ಣ ಹರ ಮಣ್ಣದ ಕಪ್ಪಲ್ದ ಲೆಕ್ಕ ಈತ್ ಮಲ್ಲ. ಆಯ್ತು, ನೀಟ್ ವಾಡ್ ಮಾಡೋದು ತೆರಿಗೆ ಮಣ್ಣದ ಬರಾಯಿಟ್ಟು ದುಮ್ ಮಣ್ಣದನೆ ಆತ. ಆಯ್ತು, ನೀಟ್ ವಾಡ್ದಿಪ್ಪನಾಗ ಮೇರು ಅಜ್ಜಿ ಉಂಡತ ದಿನೋಲ ಪೋದು ದಿನೋಲ ಉಂಡ ಏಪೋಗ್ಲೋರ ದಿನೋಲ ಅಡ್ಡ ಆಗ್ತದ. ಏಪೋದು ಒಂದಿನ ಉಪ್ಪಾಡಚ್ಚಿರಂಡು, ಒಂದಿನ ಪೆಜಕ್ಕಾಯಿ ನೀಟು ವಾಡ್ದನ. ಮತ್ತೊಂದ್ಸಲ ಕುಕ್ಕು. ಒಂದ್ಸಾರಿ ಕುಕ್ಕು, ಒಂದ್ಸಾರಿ ಚಲ್ಲಂಗಾಯಿ. ಅಪ್ಪ ಅವರ ಪೆತ ಬೇತೆ ನೀಡು ವಾಡ್ದನೆ ತಿನ್ಪುಂಡೆ ಕೂಂಜಿ. ಅವರ ನೀಡು ವಾಡ್ದನೆ ತಿನ್ಪುಂಡೆ ಹೆಚ್ಚಾದ ಬೊಕ್ಕ ಇಲ್ಲ ತರಕಾರಿ ಮಾಡ್ತಾರೆ ಅಂಗಡಿ ಕನಾರ ಹೆಚ್ಚ. ಮೇರೊಂದು ದಿನೋಲ ಏಪಗುಲಾರದ ತೊಂದಿಪ್ಪೇರು. ಈ ಒಂಜಿ ದಿನ ಐಕ್ ತೆರಿಯದಲ್ಲ ಕಂಚ ಇಂಚ ಬೈರಾಸ್ ಕಟ್ಟು ಒಂದು ಕುಕ್ಕು ದೆಪ್ಪುನು. ಕಟ್ಟದು. ಕಟ್ಟುದು ಬಲ್ಲೆ ಕಟ್ಟುದು ದಿಪ್ಪುನು. ಒಂದ್ಸಾರಿ ಅಜ್ಜಿ ಎಂಚ ನನ್ನ ಬೇಲದಾಕ್ಲಿತ್ತೇರು ಮೇರು ರಪ್ಪ ಪೋಯರ್ಗೆ ದೆತ್ತೇರು ಕಂತೇರು ಕಚ್ ಮಾಡ್ತೇರು. ಈ ಬೈರಾಸ್ ಕಟ್ಟದಿಯರ ನೆಂಪೆ ಇಜ್ಜಾರೆ. ಬೈರಾಸ್ ಕಟ್ಟದಿಯರ ನೆಂಪು ಇಜ್ಜಾರೆ ಪುನಾಗ ಮೇರೆ ಬೊಕ್ಕ ಬೈಯನ ನೆಂಪಾಂಡಿಗೆ ಸಯಾನ್ ಬೈರಾಸ್ ಕಟ್ಟಿ ಇಜ್ಜತ್ತ ಎಂಕ್ ಇತ್ತೆ ನೆಂಪಾಯಿ. ನೀನು ಬಂಡೇರಿಗೆ ಮರ್ಮಾಲ್ದ ಬಂಡೇರಿಗೆ ಮರ್ಮಾಲ್ ಇತ್ತೇರಿಗೆ ಮರ್ಮಾಲ್ದ ಅಂಡೇರಿಗೆ ಪೋದು ಒಂಜಿ ಐಕ್ ಬೈರಾಸ್ ಕಟ್ಟು ಕುಕ್ಕು. ಆರ್ ಅಜ್ಜಿ ತೂತು ಇರೋದ ಅನ್ನ ದಾದನ್ನ ಚಿಮ್ಮಿನಿ ಮೀನು ಎತ್ತ ಇಂಜನ ಚಿಮ್ಮಿನಿ ಆತ ದುಂಬು. ಚಿಮಿನಿ. ಚಿಮ್ಮಿನಿ. ಲೈಟ್ ಬರೆಜ್ಜಲ್ಲ. ಲೈಟ್ ಇಜ್ಜಿ, ಚಿಮ್ಮಿನ ಚಿಮ್ಮಿನಿ ಒತ್ತಾವನು ಅಜ್ಜನ ತೂತು ಇರೋದನ್ನ ಮರ್ಮಾಲ್ ಅಂತ ಹೋಗಿ ಚಿಮ್ಮಿನಿ ಒತ್ ಚಿಮ್ಮಿನಿ ಒತ್ತಾ ಇದ್ದು ಅಡೆಗೆ ಪೋದು ಕಟ್ಟಿಯೋರ್ಗೆ ಚಿಮ್ಮಿನಿ ಒತ್ತಾದೀರ್ಗೆ ಐದು ನಿಲ್ಕರೆ ಒಯ್ಜೇರು ಕಟ್ಟಿಯರ್ಗೆ ಕಟ್ಟುದನ್ನಾಗ ಬಾಯಿ ಕಟ್ಟಿಯರ್ಗೆ ಬತ್ತೇರಿಗೆ ಬತ್ತದ್ದು ಮೇರೆ ಏಪೋಗ್ಲವರ ಮೇರೆ ಕುಕ್ಕು ಕೈ ವಾಡ್ರೆ ಹೋಗ್ಪುಂಡು ಬಾಕಿದ ಕುಲ್ಲು ಅಂತ ಪೋಂಡ ಪುರಿ ಆಪುಂಡು ಮಾತೆರ್ಲ ಕುಕ್ಕುಗು. ಕೈ ಮಾಡ್ರೆ. ಕೈ ವಾಡ್ರೆ ಬರಿ ಉಪ್ಪಾಡುಗುಲ ಸರಿ. ಮಾತೆರ್ಲ ಪೋದು ಕೈ ವಾಡ್ರೆ ಒರಿ ಒರಿ ಮಾತ್ರ ಕೈ ವಾಡ್ರು. ಅಂಚಿನ ಅಕಲ್ ಮಾತ್ರ ಆ ಪುರಿ ಆಪುಂಡತ್ತ. ಮೇರೆ ಪೋದು ಕುಕ್ಕು ದೆಪ್ಪುಂಡು ಏಪಲ ದೆತ್ತೇರು ಒಂಜಿ ಕಮ್ಮಿ ಮಂಡಲ ಈ ಆ ಮರ್ಮಲ್ ಐಕ್ ಕಟ್ಟದು ಅವು ಒಂಜಿ ತಿಂಗಳು ಅದು ಪೋದಿಪ್ಪು ಮುಗಿಯೊಂದು ಮುಗಿಯೊಂದು ಬಂದಾಗ ಮೇರೆ ಮುಳ್ಳುದ ಲೆಕ್ಕ ಕೈಕ್ ತಿಕ್ಕೊಂದು ಉಂಡುಗೆ. ಬಂಗಾರ. ಅಂದು ಬಂಗಾರ ಎಂಜನ್ ಬಂತೆ ಲಾಸ್ಟ್ ಊಟಕ್ಕೆ ಬಂತೆ ಮುಳ್ಳುದ ಲೆಕ್ಕ ಕೈಕ್ ತಿಕ್ಕೊಂದು. ಪುನಃ ಅಜ್ಜಿ ಎಣ್ಣಿಯರ್ಗಿಂದ ಆದ ಪುಂದು ಕುಕ್ಕುದನೆ ತೊಟ್ಟಾದಿಪ್ಪು. ಕೆಲವು ಅರ್ಜೆಂಟ್ ಕುಕ್ಕು ನೀಡು ಅನ್ನಾಗ ತೊಟ್ಟು ರೊಟ್ಟಿಗೆ ಪಾಡು ಅಂದು ಕುಕ್ಕೆ ಅದು ಉಪ್ಪುನ್ ಬಂಡೇರಿಗೆ ಮಂತಿ ಜೀರಿಗೆ ಆರ ಬಾಯಿಗೆ ಅಟ್ಟು ತಂಚೇನು ಬರೋದು ಉಳ್ಳೇದು ಬರೋದು. ಉಪ್ಪುನಾಗ ಒಂದ್ಸಾರಿ ಪೂರ ಖಾಲಿ ಆದ ಕುಕ್ಕು ಖಾಲಿ ಆದ. ದೊಡ್ಡನ ಬಂಗಾರ ಮೀನು ಇತ್ತು ನಮ್ದು. ಬಂಗಾರ ಹತ್ತು ಪೂರ ಖಾಲಿ ಆದ ಮರ್ಮಲ್ಡಂಡೇರಿಗೆ ಇಟ್ಟು ಪೂರ ಮುಗ್ಗಿದುಂಡು. ಅವು ಒಂದು ಕಡಾಯಿ, ಅವು ಕಡಾಯಿ ಹತ್ತು ಮಣ್ಣದ ಮಣ್ಣದ ಐಕಿನ ಕಪ್ಪಲ್ದ ಲೆಕ್ಕ. ಬಿಸಲ ಲೆಕ್ಕ ಒಂಜಿ ಮಣ್ಣು ಮಣ್ಣದ ಒಂಜಿ ಮಲ್ಲ. ಕರ ಕರ ಮಲ್ಲ ಇಂಚ ಅಡ್ಡೇರದ ಲೆಕ್ಕ ಅಂದನ ಇಂಚ ತಿಗುಣ ಗೊತ್ತುಂಡ ಬರಾಯ್ದ ಲೆಕ್ಕ ಅಂದನ ಒಂಜಿ ಈತ್ ಮಲ್ಲ ಮಣ್ಣದ ಇಂಚ ಉಪ್ಪು ಉಂಡವು. ಇಂಚ. ಆತನಾಗ ಅಜ್ಜಿ ಬಂಡೇರಿಗೆ ಮರ್ಮಾಲ್ದ ಐನು ಪುಲ್ಯ ಮರ್ಮಾಲ ಏರ ಅಮ್ಮ ಏರ ಪಂತೆರ ಅಪ್ಪಾಗಿದ್ದು ನೆಂಪುಜ್ಜಿ. ಅಮ್ಮ ಬಂತನ ಕತ್ತೆ ಅಂದೆ ಎನ್ನ. ಎನ್ನ ಅಮ್ಮ ಬಂತನ ಕತ್ತೆ. ಒಂದು ಪಂಡೇರಿಗೆ ಪೋದ 500 ದೆಕ್ಕುದು ಪೂರ ಒಂದು ಬರ 500 ದೆಕ್ಕುದು ಮಾಡು. ಖಾಲಿ. ಖಾಲಿ ಆಂಡ್, ಒಂಜೆತ ಖಾಲಿ ಆತು. ಮುಪ್ಪಡತ್ತಿರ ಒಂದು ಮೂರು ಇತ್ತುಂಡು, ಒಂಜಿ ರಡ್ಡೆತ ಖಾಲಿ ಆದಿಪ್ಪುನ ದೆಕ್ಕುದು ವಾಡು. ಅಂಡೇರಿಗೆ ಪೋದ್ ದೆಕ್ಕುದು ವಾಡ್ದು ಮರ್ಮಾಲ್ ಕನಕು ತೂಪೊಂಡು ಈ ತುದ್ದ. ಬಂಗಾರ. ಬಂಗಾರತ್ತು ಅಜ್ಜಿರ. ಈತ್ ಮುಳ್ಳು ಈ ತುದ್ದದ. ಹೋಯ್ತ. ಹೆಣ್ಣಿನ ಈ ಅಜ್ಜ ಆನಿ ಒಂದು ಬಾಯಿ ಕಟ್ಟಂದೆ ಪೋತೆರತ ಅರ್ಜೆಂಟ್. ಕೇರೆ ಹೋದು ಆಯ್ತಲ್ಲ ಕುಲ್ದು. ಯಾವುದು? ಅವೇ ಆಕಳು ತಿಂತೇರ ಇಂದು ಉಪ್ಪು ಮಾಡ್ತನತ್ತ, ಅಂಡಾಟ ಉಪ್ಪು ಮಾಡ್ತಿಪ್ಪೇರತ್ತ. ಆ ಗುರಾಲ ಒಂದು ಆಲ ಬೈಜ್ಜಿ. ಮಗಳೇ ಮಾಡ್ತೇವೆ ಅಂತ ಡೌಟ್. ಈ ತುದ್ದದ ಮರ್ಮಲ್ಲು ಬಂಡೋರ್ಗೆ ಎಂಚಿನೊಂದು ಈ ತುದ್ದ ಕೇರೆ ಬೂರ್ದು ನೀರೆ ಗೊತ್ತಾಯ್ತು. ಅವೇ ಮುಳ್ಳು ಮುಳ್ಳು ಕೈಗೆ ತಿಕ್ಕೇ. ತಿಂದು ಬದುಕಿದೇರತ. ಕೇರತ್ತ, ಕೇರದ ಮಾಸ ಅತ್ತವು. ಕೇರೆ ದುಮ್ಮದ ಕಾಲೋಡು ಈ ಪೆರ್ಮರಿ ತಿನ್ನುವಂತೆ ದುಮ್ಮದ ಕಾಲೋಡು. ಪೆರ್ಮರಿ ತಿನ್ನೊಂದು. ದುಮ್ಮದ ಕಾಲೋಡು ಇತ್ತತ್ತ. ಚಿನ್ನಡ್ದು. ಹಾ ಬಕ್ಕ. ಯಾ ಯಾ ನೀರು ಬನ್ನಾಗ ಒಂಜಿ ಬಂಗಾರ ಮಿನಿಪ್ಪು ಆ ದುಮ್ಮುದ.